ತುಳುನಾಡದ ವಿಶೇಷವಾದ ಇಪ್ಪುನಂಚಿನ ಒಂಜಿ ರಡ್ಡ್ ಕಲ್ಲು. ಆ ರಡ್ಡ್ ಕಲ್ಲುದ ನಡುಟು ಇಪ್ಪುನಂಚಿನ ಒಂಜಿ ಸಾನ್ನಿಧ್ಯ ಉಂಡು. ಈ ಕಲ್ಲುಲೆನ ನಡುಟು ನೀರುಂಡು ಕೊಂಡ ನಮ್ಮ ಮಾತಾಡಿಗಳ ಒಂಜಿ ಆಶ್ಚರ್ಯ ಆಪುನು. ಆನೆದ ಹಿರಿಯರ ನೆಕ್ಲು ಮುಲ್ ಬತ್ತದ ಒಂಜಿ ಬಾರದಿರೇನು ರಾತ್ರದ ಪೊರ್ತು ಕಂತದ ಏರಡ ಅಕ್ಲೆ ಕಾಂಡ ಅನಾಗ ಮುಲ್ ಬಂಗಾರ ತಿಕ್ಕೊಂಡಿತ್ತಾನೆ. ಈ ಸಾನ್ನಿಧ್ಯಾಗ ಹೆಚ್ಚಿನ ಋಷಿ ಮುನಿ ನಕ್ಲು ಬರ್ತಾರೆ. ನೀರ ಬನ್ನಗಾಕಲು ಒಂಜಿ ಆತು ಭಸ್ಮಲೇನ್ ಮಾತ ಪತ್ತೊಂದು ಬರ್ಪೇರ. ಆ ಭಸ್ಮಲೇನ್ ಮೂಲು ಮೀದಾದ ನಮಸ್ಕಾರ. ವೆರೈಟಿ ಜಂಕ್ಷನ್ ಯೂಟ್ಯೂಬ್ ಪಕ್ಕ ಫೇಸ್ಬುಕ್ ಚಾನಲ್ ತೋಂದಿಪ್ಪುನಂಚಿನ ಮಾತರೆಗ್ಲ ಉಡಲಿಂಜಿನ ಸೊಲ್ಮೆಲು ವಿಶೇಷವಾದ ತುಳುನಾಡು ಪನ್ನ ನಮ್ಮ ಮಾತರೆಗ್ಲ ಗೊತ್ತುಂಡು. ಬೇತೆ ಬೇತೆ ಶಕ್ತಿ ಸಾನ್ನಿಧ್ಯಲು ಬೇತೆ ಬೇತೆ ಪ್ರವಾಸಿ ತಾಣಗಳು ಈ ತುಳುನಾಡು ಉಂಡಿಗೆ. ಅಂಡ್ ಇನಿ ನಮ್ಮ ಬೆದ್ದಿನಂಚಿನ ವಿಶೇಷವಾದ ಇಪ್ಪುನಂಚಿನ ಜಾಗೆ ಸಿರಿಗುಂಡಿ ಪನ್ಪುನಂಚಿನ ಸ್ಥಳ. ಈ ಸಾನ್ನಿಧ್ಯೋಡು ಒಂದು ವಿಶೇಷವಾದ ಕೆರೆ ಉಂಡು. ಆ ಕೆರೆಟ್ ದಾದ ಮತ ಉಂಡು. ಅಂಡ್ ಈ ಸಾನ್ನಿಧ್ಯ ದಾಯಗ್ ಹೆಚ್ಚಿನ ಬರ್ಪೇರ್ ಪನ್ಪುನ ಇನಿತ ಈ ವಿಡಿಯೋ ಅನಿಕ್ಲೆ ತೋಜಾರೆಗುಲ್ಲೆ ಏರ್ ಮಾತ ಯೂಟ್ಯೂಬ್ ನು ಸಬ್ಸ್ಕ್ರೈಬ್ ಮಂದಿಜರ್, ಏರ್ ಮಾತ ಫೇಸ್ಬುಕ್ ನು ಫಾಲೋ ಮಲ್ದಿಜರ್. ಅಕ್ಲ ಮಾತಿರ್ಲ ಯೂಟ್ಯೂಬ್ ಬಕ್ಕ ಫೇಸ್ಬುಕ್ ನು ಸಬ್ಸ್ಕ್ರೈಬ್ ಅಂಡ್ ಫಾಲೋ ಮಲ್ಪ್ಲೆ. ಅಂಡ್ ವೆರಿ ಸ್ಪೆಷಲಿ ಅದು ನಮ್ಮ ತೋರೆಗೆ ಪುನಂಚಿನ ಬಾರಿ ಪೊರ್ಲ ಜಾಗೆ ಸಿರಿಗುಂಡಿ ಬಲೆ ತೂದು ಬರ್ಕ. ತುಳುನಾಡದ ವಿಶೇಷವಾದ ಇಪ್ಪುನಂಚಿನ ಒಂಜಿ ರಡ್ಡ್ ಕಲ್ಲು. ಆ ರಡ್ಡ್ ಕಲ್ಲುದ ನಡುಟು ಇಪ್ಪುನಂಚಿನ ಒಂಜಿ ಸಾನ್ನಿಧ್ಯ ಉಂಡು. ಸಿರಿಗುಂಡಿ ಪನ್ಪುನಂಚಿನ ಪುದರ್ ಬಹುಶಃ ನೆಕ್ಕೊಂಜಿ ಬೇತೆ ಬೇತೆ ರೋಚಕವಾದ ಇಪ್ಪುನಂಚಿನ ಕಥೆಕುಲುಲ್ಲ ವಿಸ್ಮಯ ಅಂದೆ ಪನೊಲಿ ದಯ ಅಂದೆ ಕೆಂಡ ಈ ರಡ್ಡ್ ಕಲ್ಲು ಎತ್ತರಡ್ ಇಪ್ಪುನಂಚಿನ ಕಡಲುಡ್ದು ಎತ್ತರಗ್ ಇಪ್ಪುನಂಚಿನ ಆ ಕಲ್ಲುಂದು. ಈ ಕಲ್ಲುಲೆನ ನಡುಟು ನೀರುಂಡು ಕೊಂಡ ನಮ್ಮ ಮಾತಾಡಿಗಳ ಒಂಜಿ ಆಶ್ಚರ್ಯ ಆಪುನು. ನೀರು ಯಾಪಲ ಇಪ್ಪುಣಿಗೆ ವಾ ಕಾಲ ಬತ್ತಂಡಲ್ಲ ಮುಲ್ಪ ನೀರ್ ಇಪ್ಪುಣಿಗೆ. ಅಂಡ ಊರ್ದಾಕಲು ಪನ್ಪುನ ಪ್ರಕಾರ ಮೂಲು ದುಂಬದ ಕಾಲೋಡು ಮದ್ನಪುರ ಆವಡು ಪಂದಂಡ ಅಪಗದ ದಿನಟ್ಟು ಬಾರಿ ಬಂಗದ ಸಮಯಗಳಿಗೆ ಆ ಕ್ಷಣ ಒಂಜಿ ಬಂಗಾರ ಮಲ್ಪನ ಪಂದಾಂಡ ಬಾರಿ ಬಂಗ. ಈ ನಿಟ್ಟಿಡ್ ಆನೆದ ಹಿರಿಯರ ನೆಕ್ಲು ಮುಲ್ ಬತ್ತದ ಒಂಜಿ ಬಾರದಿರೇನು ರಾತ್ರದ ಪೊರ್ತು ಕಂತದ ಏರಡ ಅಕ್ಲೆ ಕಾಂಡ ಅನಾಗ ಮುಲ್ ಬಂಗಾರ ತಿಕ್ಕೊಂಡಿತ್ತನಿಗೆ. ಆ ಬಂಗಾರ ಇಂಚ ತಿಕ್ಕೊಂಡಿತ್ತಂಡು ಆ ಹಿರಿಯರ ನಕ್ಲೆ ಗೊತ್ತದ ಯಾಕಂದಕೇಂಡ ಇನಿತ ಕಾಲೋಡಂತೂ ಬಂಗಾರನ ದಿಯರ್ ಪಂದಾಂಡ ಏರಂಡಲ ಕಂಡದು ಕೊನಪ್ಪ ನಕ್ಲಿ ಇಪ್ಪೇರು ರಾತ್ರಿ ಮುಟ್ಟ ಕಾತೊಂದು ಇಪ್ಪೇರು ಆ ಬಂಗಾರನ ಕಂಡದು ಕೊನಕ ಅವ್ರು ಬಂಗಾರ ತಿಕ್ಕೊಂಡಿಗೆ ಅಂಡ ದುಂಬದ ಕಾಲೋಡು ಮೂಲು ಬಂಗಾರ ತಿಕ್ಕೊಂಡಿತ್ತನಿಗೆ. ಆ ಬಂಗಾರನ ಕೊಂದು ಮದ್ಮೆದ ಕೆಲಸ ಮಾತ ಮುಗಿಬೊಕ್ಕ ಆ ಬಂಗಾರನ ಪಿರಕಂತ ದಿಯೊಂದಿತ್ತರಿಗೆ. ಅಂಡ ದುಂಬಿಯರ ಅಂಚನೆ ಬಂಗಾರ ಕೊನೆ ನಕ್ಲು ಅರ್ಧ ಬಂಗಾರನ ಕಂತ ಪಿರದಿಯರಿಗೆ ಐದು ಬಕ್ಕ ಬಂಗಾರ ತಿಕ್ಕನೋ ಒಂತದು ಪುಂಡಿಗೆ ಕಾಲಗ ತಕ್ಕ ಅವನು ಪೋಪನೋ ಬದಲಾವಣೆ. ಅಂಡ ಈ ಸಾನ್ನಿಧ್ಯಾಗ ಹೆಚ್ಚಿನ ಋಷಿ ಮುನಿ ನಕ್ಲು ಬರ್ಪೇರು. ಅಕ್ಲೊಂಜಿ ಮೀಯರೆಗೆ ಅಂದೆ ಈ ಸಾನ್ನಿಧ್ಯ ಬರ್ಪುನು ಮೀಯರೆ ಬಂದಾಗ ಅಕ್ಲು ಒಂಜಿ ಆತು ಭಸ್ಮಲೇನ್ ಮಾತ ಪತ್ತೊಂದು ಬರ್ಪೇರು. ಆ ಭಸ್ಮಲೇನ್ ಮೂಲು ಮೀದಾದ್ ಅಕ್ಲ ಇಡೀ ತರೆಕ್ ಬಾರ್ದು ಆ ತರೆನ ಫುಲ್ ಕಟ್ಟದ್ ಐದು ಬಕ್ಕ ಮುಂತುರ್ದು ಬೇತೆ ಬೇತೆ ಕ್ಷೇತ್ರಗಳಿಗೆ ಸಂಚಾರ ಮಲ್ತೊಂದಿತ್ತರಿಗೆ. ಅಂಚಿನ ಒಂಜಿ ವಿಶೇಷವಾದ ಇಪ್ಪುನಂಚಿನ ಸಾನ್ನಿಧ್ಯ ಐತ ಒಟ್ಟಿಗೆ ಮೂಲು ತೀರ್ಥ ಉಂಡು. ಈ ಕೆರೆಟ್ ದಿಕ್ಕುನಂಚಿನ ತೀರ್ಥ ಬಾರಿ ಪವಿತ್ರವಾದ ಇಪ್ಪುನಂಚಿನ ತೀರ್ಥಗೆ ಬೇತೆ ಬೇತೆ ಕಾಯಿಲೆಗೆ ಬೇತೆ ಬೇತೆ ಸೀಕಲೆಗೆ ಒಂದೊಂಜಿ ಮರ್ದಿಲ ಅಂದ್ ಈ ನಿಟ್ಟಿಡ್ ಹೆಚ್ಚಿನ ಪನ್ಪುನ ಪ್ರಕಾರ ಚರ್ಮದ ಸೀಕಲೆಗೆ ಮೂಲೊಂದು ಎಡ್ಡೆ ಮರ್ದಿಗೆ ಐತ ಒಟ್ಟಿಗೆ ಸಪ್ತ ಮಾತ್ರಿಕೆಯರು ಸಪ್ತ ಅಪ್ಪನಕಲು 7 ಅಪ್ಪನಕಲು ನಮ್ಮ ಸಿರಿನಕಲು ಅಂದ್ ಪನ್ಪ ಐಕೋಸ್ಕರ ನೆನಕ್ ಪುದರ್ ಸಿರಿಗುಂಡಿ ಪಂದ್ ಬತ್ತಿಪ್ಪು ಅಂದ್ ಎನ್ನುವೇನು. ಅಂಚಿನ ಸಿರಿಕುಲ್ ನಕಲ್ನ ಈ ಸಾನ್ನಿಧ್ಯೋಡು ಬತ್ತದ ರಾತ್ರಿಯಾದ ಪೊರ್ತು ಬತ್ತದ ಮೀಪೆರಿಗೆ ಅಂಚಿನ ಒಂಜಿ ವಿಶೇಷವಾದ ಇಪ್ಪುನಂಚಿನ ಸಾನ್ನಿಧ್ಯ ಸಿರಿಗುಂಡಿ. ನಮ್ಮ ಇನಿ ಈ ಸಾನ್ನಿಧ್ಯಗ ಬೈದ ಒಂದೊಂಜಿ ಪವಿತ್ರ ಸ್ಥಳ ಅಂದ್ ಆದಿತ್ತನ್ನಲ್ಲ ಹೆಚ್ಚಿನ ಪ್ರವಾಸಿಗರು ಈ ಸಾನ್ನಿಧ್ಯಗ ಬರ್ಪೇರು. ಈ ಸಾನ್ನಿಧ್ಯಗ ಬತ್ತೆರಡ ಮೂಲು ಅಕಲ್ ಕೈ ಮುಗಿನೆಲ್ಲ ಜಾಸ್ತಿ ಮೂಲ್ ಬೋಡೈನಾಥ ಮಂಗನಕಲೆ ಅಂತ ಬೇರೆ ತಿಕ್ಕೊಂಡು ಆ ಮಂಗನಕಲೆ ಕಲ್ಲು ದಕ್ಕನ ಅವಡ್ ಈ ಕೆರೆಕ್ ಕಲ್ಲು ದಕ್ಕನ ಅವಡ್ ವಿಶೇಷವಾದ ಮೂಲು ಹೆಚ್ಚಿನ ಹಿರಿಯರ ನಕಲು ಬತ್ತೆರಡ ಮುಲ್ತ ತೀರ್ಥನ ಪ್ರಸಾದ ಪಂದಿನಿದ ಪರ್ಪುನಕಲು ಮೂಲು ಮುಲ್ತ ತೀರ್ಥನ್ ದೆತ್ತದ ಮೀಪುನಕಲು ಅಣ್ಣ ನಮ್ಮ ಬರ್ಪುನಕಲು ಈ ಪವಿತ್ರವಾದ ಇಪ್ಪುನಂಚಿನ ಕೆರೆನ ಅಪವಿತ್ರ ಮಲ್ಪನೋ ನಮ್ಮ ತಪ್ಪು. ಈ ನಿಟ್ಟಿಡ ಬರ್ಪುನ ಪ್ರವಾಸಿಗರಿಗೆ ಒಂದು ವಿನಂತಿ ಬತ್ತೆರಡ ಶ್ರದ್ಧೆಡ ನಮ್ಮ ಕೈ ಮುಗಿಕ ಐತ ಒಟ್ಟಿಗೆ ನಿಖಲ್ ಮಾತರೆಗ್ಲ ಇಪ್ಪು ಈ ಸ್ಥಳವು ಒಂದು ಒಲ್ಪ ಇಪ್ಪುನು ನೆತ್ತ ಕಥೆದಾದ ಬಂದ್ ಈ ಸ್ಥಳ ಇಪ್ಪುನು ಒಲಂದ ಕೇಂಡ ಮೂಡಬೆದ್ರೆ ಹಿಡಿದು ನಮ್ಮ ಕೋಟೆಬಾಗಿಲು ಬರ್ಪುನಂಚಿನ ಸ್ಥಳಟ್ ಚೂರು ಎದುರು ಬತ್ತ ಬಂದಣ್ಣ ನಮಕ್ ಕೊಣಾಜೆಕಲ್ಲು ಪನ್ಪುನಂಚಿನ ಒಂಜಿ ಸಿದ್ಧಾಶ್ರಮ ತಿಕ್ಕುನು ಮೂಲು ಮಸ್ತ್ ಋಷಿಕುಲ್ ನಕಲ್ ಗುರುಕುಲ್ ನಕಲ್ ಸಿದ್ಧಿನ ಮಲ್ದಿನಂಚಿನ ಯಾಗ ಯಜ್ಞ ಹವನನ ಮಲ್ದಿನಂಚಿನ ಮಲ್ಲ ಸಾನ್ನಿಧ್ಯ ಒಂದು. ಅಂಚಿನ ಸಾನ್ನಿಧ್ಯಗ ನಿಖಲ್ ಮಾತೆರ್ಲ ಬರೋಡು ಬಂದ ನಾನಿತ್ತ ವಿಳಾಸನಿ ಅದ ಡಿಸ್ಕ್ರಿಪ್ಷನ್ ಪಾಡ್ದಿಪ್ಪ. ಈ ಸಾನ್ನಿಧ್ಯಗ ಬರ್ಪುನು ಮಾತ್ರತ್ ಮೂಲು ಬೇತೆ ಬೇತೆ ಶಕ್ತಿ ಸಾನ್ನಿಧ್ಯಲ್ಲ ಯಾನಿ ತೋಜಾಯನಂಚಿನ ಈ ಎಗ್ಗೇಡ್ ತೋಜಾಂದಿಪ್ಪುನಂಚಿನವು ಸಿರಿಗುಂಡಿ ಮಾತ್ರ ದುಂಬದ ಎಗ್ಗೇಡ್ ಭಸ್ಮಕೊಳ ಪನ್ಪುನವು ಉಂಡು. ಐತ ಒಟ್ಟಿಗೆ ನಾಗ ಸಾನ್ನಿಧ್ಯಲು ಪನ್ಪುನ ಉಂಡು. ವನದುರ್ಗಾ ಸಾನ್ನಿಧ್ಯ ಐತಲ ವಿಶೇಷವಾದ ಗುರು ಸಾನ್ನಿಧ್ಯ ಮೂಲಿಪ್ಪುನಂಚಿನ ಶಕ್ತಿ ಆರಾಧನದ ಬಗ್ಗೆ ದಾದ ಆರಾಧನೆ ಅವನುಂಡು.
ಮೂಲ ಪ್ರಸಿದ್ಧಿ ಪುಣಂಚಿನ ಶಕ್ತಿಲು ಐತ ಒಟ್ಟಿಗೆ ನಿಖಲ್ ಮಾತಾಡ್ಲೆ ಈ ಸಾನ್ನಿಧ್ಯ ಬರೋಡು ಬಂದಾಂಡ ಮಸ್ತ್ ಎತ್ತರ ನಡಪೆರಂಡು ಮಸ್ತ್ ಬರೋಡು ಮಿತ್ ಬತ್ತದ ನಿಕ್ಲೆ ಅಕೇರಿಗೆ ತಿಕ್ಕುನಂಚಿನ ಸಾನ್ನಿಧ್ಯ ಒಂದು ನಿಕ್ಲೆ ಇಡೆ ಬರ್ಪರ್ ಬಂದಾಂಡ ಡಿಸ್ಕ್ರಿಪ್ಷನ್ ವಿಳಾಸ ಉಂಡು ಆ ತೂದು ಬರೋಲಿ ಅಂಡ ಈ ಸಾನ್ನಿಧ್ಯ ಬತ್ತರ ಬಂದಾಂಡ ಖಂಡಿತವಾದ್ಲ ಈ ಸಿರಿಗುಂಡಿ ಪನ್ಪುನಂಚಿನ ಕ್ಷೇತ್ರ ಬಲೆ ಸಿರಿಗುಂಡಿ ಪನ್ಪುನಂಚಿನ ಸಾನ್ನಿಧ್ಯ ಬಲೆ ಸಿರಿಗುಂಡಿ ಪನ್ಪುನಂಚಿನ ಈ ಕೆರೆಕ್ ಬತ್ತದ ತೀರ್ಥನ ಸ್ವೀಕಾರ ಮನ್ಪಲೆ ಅಂಡ್ ನಿಖಲ ಏರೆಗ್ ಮಾತ ಈ ಮಾಹಿತಿ ಗೊತ್ತಿಜುತ್ತಲೆ ಅಕ್ಲ ಮಾತರೆಗ್ಲ ನೀನು ಶೇರ್ ಮನ್ಪಲೆ ಅಂಚನೆ ವೆರೈಟಿ ಜಂಕ್ಷನ್ ಯೂಟ್ಯೂಬ್ ಪಕ್ಕ ಫೇಸ್ಬುಕ್ ಚಾನಲ್ ತೂಂದಿ ಪುನಂಚಿನ ನಿಖಲ್ ಮಾತರೆಗ್ಲ ಎಂಕಲ್ನ ಈ ತಂಡದ ಮುಖ್ಯನವಾದ ಒಂದು ಎಲ್ಲಿಯ ಮಾಹಿತಿ ನಿಕ್ಲೆ ತಿಳಿಪಾವಡು ದಾಯಗಂತ ತುಳುನಾಡು ಪನ್ಪುನಂಚಿನ ವಿಶಾಲವಾದಿ ಪುನಂಚಿನ ತುಳುನಾಡಿನ ಮಸ್ತ್ ಶಕ್ತಿ ಸಾನ್ನಿಧ್ಯಲ್ಲ ಆ ಶಕ್ತಿ ಸಾನ್ನಿಧ್ಯದಲ್ಲಿ ನಿಕ್ಲೆ ತೂಪನಂಚಿನ ಪ್ರಯತ್ನ ಯಾರ ಮಾತ ಈ ಚಾನಲ್ ತೂಂದುಲ್ಲರ ನಿಖಲ್ ಮಾತರೆಗ್ಲ ಉಡಲ್ ನಿಂಗಿನ ಸೊಲ್ಮೇಲು